ಮಾತು ಇಂಚೆಲ್ಲರೂ ಸೌಖ್ಯತೆ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್. ಇನಿ ಅಂಕುಲು ಎಲ್ಲಿಯ ಮಟ್ಟದೊಂಜಿ ಶಾಪಿಂಗ್ ಹೋಗಿಲ್ಲ. ಎನ್ನೊಂಜಿ ಎಲ್ಲಂಜಿ ಒಂಜಿ ಸಂಡೇ ಬರ್ಡೇ ಬರೋದುನ್ನತೆ ಆಯಿತಾ. ದಾಲ ಡಾಮ್ ಡೂಮ್ ದಾಲ ಇಜ್ಜಿ ಎಲ್ಲಿಯ ಮಟ್ಟದ ಸೆಲೆಬ್ರೇಷನು ಅದು ಯಾಕೆಂದು ಪನ್ನಗೆ ಎನ್ನ ನೆವನ ಮಾತ್ರ ಆಂಡ ಎನ್ನ ಮಲ್ಲ ಮಗನ ಮಕ್ಕ ಅಂಚಿನ ಇಲ್ಲಿಯ ಮಗನ ಒಂಜಿ ಸಿಂಪಲ್ ಅದು ಮಲ್ದಿರ್ತದೆ. ಎಂಕುಲೆ ಪೇರೆಂಟ್ಸ್ನ ಕುಳಿತದ್ದು ಮಂದಿರ್ತದೆ ಅಂಚ ಎನ್ನ ಒಂಜಿ ಟೈಮ್ ಅಕ್ಕಲನ ಒಂಜಿ ಸೆಲೆಬ್ರೇಷನ್ ಮನ್ಪುಯಾನು ಎಂಕ ಮುರಣಿ ಮಲ್ದಿನ ಸರಿ ಆತಜಿ. ಅದಕ್ಕೋಸ್ಕರ ಎನ್ನೊಟ್ಟಿಗೆ ಎನ್ನ ಇಲ್ಲಿಯ ಮಗನ ಅಂಚೆನೆ ಮಲ್ಲ ಮಗನಲ್ಲ ಬರ್ಡೇ ಸೆಲೆಬ್ರೇಷನ್ ಎನ್ನ ಬರ್ಡೇದೊಟ್ಟಿಗೆ ನೆಪ್ಪುನು. ಅಕಲ ನಿಜವಾದ ಇಂಬೆ ಜೂನ್ 4 ದಯೆ, ಎಲ್ಲಿಯ ಮಗೆ ಆಗಸ್ಟ್ 4 ದಯೆ, ಎನ್ನ ಕಣ್ಣನಿಲ್ಲ ಜೂನ್ 4 ದಾರು, ಯಾನು ಆಗಸ್ಟ್ 30th 30 ದಾಲು ಗೊತ್ತಾಂಡಿ. ಅಂಚ ಅದು ಎನ್ನ ಒಂಜಿ ನೆವನ ಬರ್ಡೇದ ಅಂಚ ಎನ್ನ ರಡ್ಡು ಜೋಕುಲಲ್ಲ ಮಂತೊಂದುಲ್ಲೆ ಅಂಚ. ಸೊ ಇನಿ ಒಂಜಿ ಎಲ್ಲಿಯ ಮಟ್ಟದೊಂಜಿ ಶಾಪಿಂಗ್ ಮನ್ಪೆರ್ ಬಿದ್ದಾದ ಅಂಚ ಮೆಲ್ಲಗೆ ಎಂಗಲ ಬಬ್ಲು ತುಲೆ ಕುತ್ತಕ್ಲು ಒಂದೆ ತೂನುಲ್ಲೆ मेरे दादा पातेरनो ಎಂಚಿನ ಪಾತಿರುವರು ಮಾರೆ ಇಡೀ ದಿನ ಪಾತಿರ್ನೆ मेरे कोनी बाइल बच्चो जांबे ಅದ मेरे कोनी बाइल बच्चो जांबे ಏಕ ಪಾತಿರನು ಕೊರಗಚ್ಚನ ಕಟ್ಟೆ ಲೆ ಫುಡ್ ದಡೆ ಪೋದೊಂಜಿ ಫುಡ್ ಯಾನ್ ಪಿರಾವ ಮೇ ಇಜಿನ ಅಡ್ವರ್ಟೈಸ್ ಕೊರ್ಲ ಕಾಪುಂಡು ರಡ್ಡು ಫುಡ್ ದೇತೊಂಡೆ ಆಗ ಒಂಜಿ ಲ್ಯಾಂಬ್ ಬಕ್ಕೊಂಜಿ ಕ್ಯಾಲ್ಸಿಯಮ್ದ ಮಿಲ್ಕ್ ಬೋನು ಅಂಚ ಒಂದಿನೊಂಜಿ ರಟ್ಟು ದೇತೊಂಡೆ ಅದನಗನೆ ಈ ಕಾಲ್ ಬರ್ತೀನಿ ಎನ್ನ ಫ್ರೆಂಡ್ನ ಅರ್ನ ಅವು ಯಾರು ಬಿದೆ ಪೋದಿತ್ತಿರದೆ ಅಂಚ ಅಲ್ಪಾರ್ದು ಬತ್ತಿರಿಗೆ ಊರಿಗೂ ನನ್ನ ಫ್ರೆಂಡ್ ಏರಂದು ಗೊತ್ತುನ್ನದೆ ನಿಕ್ಲಿ ಲೇಡಿ ರ್ಯಾಂಬೋ ಅಂಚ ಆರಡ ಪಾತಿರೊಂದು ಪುನಃ ಗ್ಯಾನ್ ಬಕ್ಕ ಉಲಾಯ್ ಪುಕ್ಕು ನಾವು ಅಲ್ಲ ಶೂಟಿಂಗ್ ಮಾಡ್ತಿದ್ದೆ ಬಿದೆ ಬತ್ತಿನ ನೀನು ಶೂಟಿಂಗ್ ಮಾಡ್ತೀನಿ ಇಮೇನು ಕುಲೆ ಇಮೇನು ಕೈಟ್ ಬತ್ತಿ ಬಿಡಿ ಮೇ ವ್ಯಾಪಾರ ತಿನ್ನೋಣ ಉದೇನು ಪೂರ ತಿನ್ನೋಣದು ಇಲ್ಲದ ಫುಡ್ ತಿನ್ಪಿನೇಜಿ ಮೇ ಭಾರಿ ಜೋರು ಫುಲ್ಲು ಜಾಮ್ ಮಾರೆ ಮುಲ್ಪ ಸ್ಟೇಟ್ ಬ್ಯಾಂಕ್ ಅಲ್ಪ ಬತ್ತ ನಾನೊಂಜಿ ಜಪ್ಪೊಂದು ಮುಂಚ ಒಂಜಿ ಪಾರ್ಕಿಂಗ್ ನಾನು ಇಮೇನೊಂಜಿ ಯಾರನ್ನ ಕೈತಲ್ಲ ಎದುರ್ಕೊಳ್ಳೋ ಮೊಕ್ಕಲು ಅವಲ್ಲ ಪೋದ್ಬೋದು ನಮೆ ಪೋದ್ಬೋದು ಕತ್ತಲದ ಪ್ಲೇಸ್ ಬೈದೆ ನಾನು ಇತ್ತಿನ ನರಮನಿನ ಪೂರ ತುದಾರ ಬೈದಿ ಒಂದು ಬಾಯ್ ಕಾರ್ ಪಾರ್ಕಿಂಗ್ ಸ್ವಲ್ಪ ಬೈದೆ ಆತನ ಎಮ್ಮೆ ಸೋನ್ ಪನ್ಪಿನಿ ಮಮ್ಮಿ ಎಂದೆ ಅವು ಕಾರ್ ಕುಲೆ ಎಂದು ಏತೈತೆ 2-3 crores ಮಲ್ಲೇಜಿ ನಿಕುಲು ಬೆನೆರಾನಾಗ ದೆತ್ತುಕೊರ್ಲಿ ಮಮ್ಮಿಗೆ ಅವ ನಿಕುಲು ರಡ್ಡು ಜನಲ್ಲ ಬೆನೆರಾನಾಗ ದೆತ್ತುಕೊರ್ಲಿ ಯಾನು ಈತೇಟೆ ಸಂತೃಪ್ತೊಲ್ಲೆ ಲೆಕ್ಕ ಜಾಸ್ತಿ ಆಸೆಲ್ಲ ಪಾಡ್ರಲ್ಲಿ ನಿಕುಲು ರಡ್ಡು ಜನಲ್ಲ ಬೆನೆರ ಫೋನಾಗ ದೆತ್ತುಕೊರ್ಲಿ ಅವ ಮಮ್ಮಿಗೆ ಗಿಫ್ಟ್ ಕೊರ್ಲಿಕ್ಕ ಎಂಚೋಂಡು ಶೋಕುಂಡು ಫ್ಲವರ್ ಕುಲಿಗೆ ಒಂದು ಎಂಡೆ ಇತ್ತು ಆಲ್ರೆಡಿ. ಯಾನೊಂಜಿ ಬಕ್ಕ ಸಿಂಪಲ್ ಡ್ರೆಸ್ ತೊಂಡೆನು ತೂಕ ಇಂಚ ಪ್ರಾಪ್ನು ತುಲೆ ಆಂಡು ಪರ್ಚೇಸ್ ಆಂಡು ತುಲೆ ಸಿಂಪಲ್ ತೂಯರೆ ಆಂಡ ರೇಟ್ ತುನ್ನ ತರ ತಿರ್ಗೇರಿ ಆಂಡ ಸಿಂಪಲ್ ಮುಕ್ಕುಲೆ ಸೆಲೆಕ್ಟ್ ಮಾಡ್ತೀನಿ. ಎಂಗುಲ ಈ ಫುಡ್ ಆರ್ಡರ್ ಮಂತದ ಫುಡ್ ಪಾರ್ಸೆಲ್ ಕೊನಪ ಮುಲ್ಪ ಕುಲ್ಲುದು ತಿಂದರೆ ಸರಿ ಆಗ್ಲಿದೆ ಬಣ್ಣ ಆರ್ಲ ಕಾತೊಂದುಲ್ಲ ಇರುತ್ತೆ ತಿದ್ದು ಅದಮ್ಮೆ ಅಂಚ ಪಾರ್ಸೆಲ್ ಲೇಟ್ ಹಾಕೊಂಡು ಅಂಚ ಮುಲ್ಪ ಪಾರ್ಸೆಲ್ ಆರ್ಡರ್ ಕೊರಿಯ ಪಾರ್ಸೆಲ್ ಹಾಕೊಂಡು ಇಲ್ಲಾಡ್ಬೋದು ತಿನ್ಪಿನಿಂದ ಅಂಚ ಅದಮ್ಮೆ ಬೊಕ ಮೂಲೆ ಅನ್ನ ಇಯರಿಂಗ್ಸ್ ಸ್ಟೋನ್ದ ಇಯರಿಂಗ್ಸ್ ಉಂಡದೆ ಅವೇನು ದೆತ್ತೊನ್ಕ ಬಣ್ಣದ ಎಲ್ಲ ಬರ್ಡೇಗೆ ಅವು ರೇಟು ತೂಯಿನಿ ಮಾರೆ ಖಾಲಿ ಸಿಂಪಲ್ ಅವೇ
ಆನ್ಲೈನ್ ಮಸ್ತ್ ಕಮ್ಮಿ ಇಟ್ಕೊಂಡು ಡ್ರೆಸ್ ಕಾಂಡ ಮಲ್ಲೇಜಿ ಕ್ವಾಲಿಟಿ ಎಟ್ಟುಂಡು ಸ್ಟೈಲ್ ಯೂನಿಯನಿಂದ ಡ್ರೆಸ್ ಐಕ್ ರೇಟ್ ಕೊರ್ನಲ್ಲ ಮಲ್ಲೇಜಿ ಆಂಡ ಸ್ಟೋನದ ಇಯರಿಂಗ್ಸ್ ಉಂಡ ಐಟು ರೇಟ್ ಲೆಜ್ಜಿ ಮಾರ್ರೆ ಯಾನ್ ಬೇಕಾಯ್ಡ ಬನ್ನಿ ಎಂಚಿನ ಮಾರೆ ಐಟು ರೇಟ್ ಲೆಜ್ಜಿ ದಾಲೆಜ್ಜಿ ಎಂಚಿನ ಬಾಯಿಗೆ ಗೊತ್ತಿನ ಪಡ್ತದ ಹಂಗೆ ಮಾರೆ ಮಾರ್ಜಿನ್ 550ಗೆ ಸಿಂಪಲ್ ಸ್ಟೋನು ಅವು ಅಮೆಝಾನ್ ಪೂರ ಕಮ್ಮಿಗೆ ತಿಕ್ಕೊಂಡು ಗೊತ್ತಾಡೆ ಜಾಗಿನ ಮನೆಗೆ ಆನೆಲ್ಲ ಬಂಗಾರದ ದೀಪು ಜಾನ್ ಪೂರ ಆರ್ಟಿಫಿಷಿಯಲ್ ದೀಪಿನಿಂದ ಬರ್ಡೇಗೆ ಅಂತೆ ಪಳ ರೈಸ್ ಹೊಡತಿ ಐಕ್ ಇಯರಿಂಗ್ಸ್ ಸ್ಟೋನದ ದೆತ್ತೊನ್ಗ ಬಣ್ಣದ ಮುಲ್ಪ ಇಜ್ಜಿ ನನ್ನ ಬೇತೆ ಕಡೆ ಒಲ್ಪಲ್ಲ ದೆತ್ತೊನು ಎಲ್ಲ ನೆಂಜಿ ಜಿಗ್ಗ ಹಾಕಬಣ್ಣದು ಅದನ್ನೇ ಇಮೇಜ್ ಸಿಲೆಕ್ಟ್ ಮಂತೆ ಬಿಜ್ಜು ಸಿಲೆಕ್ಟ್ ಮಂತೆ ಆಂಡ ಎನ್ನ ಕಣ್ಣನಿ ಬೊಡ್ಚಿ ಬಂಡೆಗೆ ಸ್ಲೀವ್ಲೆಸ್ ಬೊಡ್ಚಿ ನಿನ್ನ ಕೈತ ಪೊಟ್ಟೆ ಪುರ ತೋರೋಡು ಗಲೀಜಿದು ಬಕ್ಕ ಕಣ್ಣನಿ ಪಂಡ ಕೇನೊಡೆತೆ ಅರ್ಧಾಂಗಿ ಕೇನೊಡತ್ತ ಅಂಚೆ ಬಕ್ಕ ರಿಜೆಕ್ಟ್ ಮಂತೆ ಒಂದು ಎಂಕುಲು ಕಾಂಬೋ ಪಾರ್ಸೆಲ್ ಮಂತ ಒಂದು ಬೇತೇನೆ ನೆಟ್ ಬಿರಿಯಾನಿ ಬಕ್ಕ ಕಬಾಬ್ ಉಂಡದ ರಡ್ಡು ಬಿರಿಯಾನಿ ಬಕ್ಕ ಕಬಾಬ್ ಉಂಡು ಒಂದು ಪಾಪೇಜ್ ದೇಕೊಂಡ ಒಂದು ಇಲ್ಲಡೆ ಪಾರ್ಸೆಲ್ ಮಾಡ್ಕೊಂಡು ಅಂಚೆ ಆನೆ ಒಂದು ಆನೆ ಕಿವಿಯರ್ ತೂಪಿನಿ ಮಮ್ಮಿ ಎಲ್ಲಿಯ ಆಯ್ ನಮ್ಮ ಬಬ್ಲು ಎಲ್ಲಿಯ ಬಾಲೆತ್ತು ನಾನು ಆಯಲ್ಲ 15 3 ಪೆಟ್ಸ್ ಎಲ್ಲ ಹೊಡಿಜ್ಜಿ ಅದನ್ನೇ ಮೇಮನ್ಪಿನಿ ಎಲ್ಲಿಯ ಬಾಲೆತ್ತು ನಾ ಬಬ್ಲನ್ನ ಕಂದೊಳಿಂದ ಪೆಟ್ಸ್ ಎಲ್ಲ ಹೊಡಿಜ್ಜಿ ಈಗ ನಾಡ ನಮ್ಮ ಹೈಯೆಸ್ಟ್ ಬರ್ಪಿನಿ ಕೊರೋನಾಲಿದೆ ಅದು ಮುಕ್ಕೊನೆ ಒಂದು ಇಟ್ಟೆ ಹಾಕೊಂಡು ಬಿರಾವು ಡಿಕ್ಕಿಡೆ ದಿವಡಾಪುಲು ಇಜಿನೆಂಕ್ಲ ಬಬ್ಲು ಉಂಡದಿ ಇಂಚ ಅದಮೆ ಮೂಸೊಂದು ಇಡೀ ಮೂಸುದು ಇಡೀ ಪಾರ್ಸೆಲ್ ಪರ್ತು ಬಾಡಿ ತಿಂದಿಲ್ಲ ಅದು ಆಗ ಆಯನ ಫುಡ್ ಓಲು ಬಾಯಿಡ್ 10 ದಿನ ಬುಡ್ಪುಜಿ ಭಯಂಕರ ಗರ್ವಿಷ್ಟಿ ಹೊರದ ಎಂಕುಲು ಇಂಚಿ ಬನ್ನಗಗೆ ಅರ್ನಗೈಟ್ ಬುಡ್ದು ಪೋಪತೆ ಟ್ರೀಟ್ಸ್ ಕೊರ್ಪದೆ ಆಯ ಗರ್ವೋಡಿ ಬೇಗ ಬುಕ್ ತಿನ್ಪಿನ್ಗೆ ಬೊಕ್ಕ ಸಂಖ್ಯೆ ಬರ್ಪಿನ್ಗೆ ಭಾರಿ ಪೋಕ್ರಿದ ಬಾಲ್ಯ ಗೊತ್ತಾನೆ ಅರ್ಗಂಟದೆ ಭಯಂಕರ ಮೇರ್ಜಿ ಇದ್ದೀರಿ ಆಯ್ತಿಲ್ಲ ಎಲ್ಲ ಆಯ್ತಿಲ್ಲ ಪಾಪ ಇದೇನೇ ಅಕಡೆ ದುಂಬೆ ಮಕ್ಕಳ ಕಡಪುರ್ನಿ ದಿಕ್ಕಿಡ್ದಿ ದಿನ ಶಾಪ್ ಬರ ಬರೋಡಕ್ಕ ಒಂಜಿಲಾಗಿ ಉಲ್ಲ ಹಿಡಿದು ದೀಪ ದುಂಬಿ ಅಲ್ಲ ಆಯ್ತಿಲ್ಲ ಹಾಂ ಬತ್ತ ನಾ ಇಂಬಿರ್ತು ಅರಪ ಇದ್ದೀಪಿ ನಾ ಆಯ್ನ ನೀ ಪಿರ ಕೊರು ಮಲ್ಮೆ ಬಬ್ಲು ನೀ ಆಯ್ನ ನೀ ಪಿರ ಕೊರ್ಲಿ ಮಲ್ಲ ಬಬ್ಲು ಅದಕ್ಕೆ ನಾವು ಬ್ಯಾಗ್ ನಂಚಿದಪ್ಪ ಈಗ ನಮ್ಮೆ ಮೀನು ನೀ ಕೊರ್ಮೆ ಮಲ್ಲ ಬಬ್ಲು ಮಲ್ಮೆ ಆಯ್ನ ಸೋನು ಆಯ್ನಾರ ಪಿರ ಕೊರ್ಬಲ್ಲೆ ಹಾಂ ನಮ್ಮೆ ನೀರ್ದ ಎಂಚಿನ ತಿಂದೇನಾ ಈ ಟ್ರೀಟ್ಸ್ ಗರ್ವೋಡು ತಿನ್ಪಿನತಿ ಸೊಪ್ಪದೆ ಶಾಂತಿ ಓ ದೇವರ ನಿಮ್ಮಿ ತಾತ ಮಿಂಚ ಅವು ಅತ್ತಿ ಇರಗದಾನೆ ಸ್ಲೀವ್ಲೆಸ್ ಡ್ರೆಸ್ ಇಷ್ಟ ಆಯ್ಜಿ ಬಚ್ಚಿ ಕ್ಯಾಮರಾ ಆನ್ ಎದೀತೆ ಏನೋಡು ಹಾಕ್ಲಿಲ್ಲ ಅಂದ್ ಬಾರೆ ತೂಯರದ ಯಾನ ಅವಳು ಪಂಡೆತ ಜೋಕುಲಂಡಲ್ಲ ಸ್ಲೀವ್ಲೆಸ್ ಓಕೆ ಮಮ್ಮಿ ಇಂದು ಬಂಡಿರು ಈ ಜನ ಬೊಡ್ಚಿ ನಿನ್ನ ಕೈತ ಪೊಟ್ಟೆ ಈತು ಮಲ್ಲ ಎಂಜಿನ ಬಂಜಿ ತೋಜುನೆ ಸ್ಲೀವ್ಲೆಸ್ ಇಗ್ಲ ಬಂಜಿಗ್ಲ ದಾದೆ ಕನೆಕ್ಷನ್ ಸ್ಲೀವ್ಲೆಸ್ ಅಂಡ್ ಒಂಜಿ ಇಜ್ಜ ವೈಟ್ ಕಲರ್ಡ್ ಅತ್ತಿಗರ ಎಂಕ್ ಇಷ್ಟ ಈ ಜೋಕ್ಲಿಗ್ಲ ಇಷ್ಟ ದೆತ್ತೊಲ್ಲೆ ಮಮ್ಮಿ ಬಂಡಿರು ಮೇರೆಗ್ ಈ ಜನಕ್ಕೆ ವೀಡಿಯೋ ಕಾಲ್ ಕೊಡ್ತೀನಿ ಮೇರೆ ದೆಪ್ಪುನ್ನೆಜ್ಜಿ ಐಡ್ದಕ್ಕ ಬಕ್ಕ ಮೇರೆಗೆ ವೀಡಿಯೋ ಅಂತದ್ದು ಕಡಪುರಿಯ ವೀಡಿಯೋ ಎಲ್ಲ ಫೋಟೋ ದೆತ್ತು ಕಡಪುರಿಯ ಮೇರೆ ತೂದು ಐಡ್ದಕ್ಕ ಬೊಡ್ಚಿ ಅವು ಬೊಡ್ಚಿ ಬಕ್ಕೊಂಜಿ ಕುಡೊಂಜಿಲ್ಲ ಇತ್ತನ ಪಿಸ್ತ ಕಲ್ಲರ್ದತ ಅವು ಪಿಸ್ತ ಕಲ್ಲರ್ದ ಕುಡೊಂಜಿ ಇತ್ತನತ ಅವಳ ಸ್ಲೀವ್ಲೆಸ್ ಇತ್ತನು ಶೋಕ್ ಇತ್ತನಿ
ಓಕೆ ಫ್ರೆಂಡ್ಸ್, ಮಸ್ತ್ ಟಯರ್ಡ್ ಆತನ ವಿಡಿಯೋ ಡಿಗೆ ಎಂಡ್ ಮಂತಂದ್ರೆ. ಸೊ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಾಡಿದ್ರು ಅಟ್ಲೆ ಮಾತಿರಗಿಲ್ಲ ಎನ್ನ ಉಡಲ್ದು ಇಂಜಿ ಸೊಲ್ಮೇಲು ಇಂಚಿನ ನಿಕ್ಲ ಮಾತಿರ್ನದ ಸಹಕಾರ ಪಡು. ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್. Bye bye friends. Good night.